ಫೆಸ್ಟ್ ಮೇರೆ ನಮ್ಮ ಶೋಕು ಚಪ್ಪೆ ಅಣ್ಣ ಅಜಿತ್ ನೋಡಿ ಫೇಮಸ್ ಅವಳು. ನೆಕ್ಸ್ಟ್ ಐನೊಟ್ಟಿಗೆ ಅಸಿಸ್ಟೆಂಟ್ ಈ ತಿನ್ಯಾರ ಇದೆ ಬರ್ತಿದ್ದಾರೆ ಹಲೋ ಸರ್ ತಿನ್ಯಾರ ಇದ್ದಾರೆ ಮಲ್ ತಿನ್ಯಾರನೆ ಬತ್ರಿ ಬುಕ್ಕ ಇಂಗಲ ಪಿ ಎಂ ಆಪಡೆಗೆ ಪಿ ಎಂ ಮಾಡಿ ರಾಮ್ ಸರ್ ಕಾಲೇದು ಹಾಂ ನಾಲ್ ತಿನ್ ಬಲ್ ಹೋಗ್ಬೇಡ್ನದು. ಸೊ ನಾವು ನಮ್ಮ ಟ್ಯಾಲೆಂಟ್ ನ ಶೋ ಮಾಡಕ್ಕೆ ಒಂದು ಒಳ್ಳೆ ವೇದಿಕೆ ಸಿಕ್ತು ಅಂತ ಹೇಳಿದ್ರು ತಪ್ಪಾಗೋದಿಲ್ಲ. Thank you so much. ಎಂಕಲ ಕಾಲೇಜಿನ ಪ್ರತಿಭೆ ಪ್ರತಿಭೆಯಲ್ಲಿ ಅರಳಿದವು. ಕಡೆಗೆ ನಿಮ್ಮ ಓಟ ನಿರಂತರವಾಗಿರಲಿ. ಸೋಲನ್ನು ಸ್ಪರ್ಧಾತ್ಮಕವಾಗಿ ಸ್ವೀಕರಿಸುವ ಮನಸ್ಥಿತಿ ನಿಮ್ಮದಾಗಲಿ. ಇದು ಕಾಂಪಿಟೇಷನ್ ಬಂದು ಡಿಬೇಟ್. ಸೊ ಅಲ್ಲಿ ಅವ್ರು ಮಾಡಿದ ಫೆಸಿಲಿಟೀಸ್ ಆಗಿರ್ಬೋದು, ಸೊ ಅವ್ರು ಮಾಡಿದಂತ ಅರೇಂಜ್ಮೆಂಟ್ ಆಗಿರ್ಬೋದು, ಎಲ್ಲದೂ ಕೂಡ ತುಂಬಾ ಚೆನ್ನಾಗಿತ್ತು. ಸೊ ನಾವು ನಮ್ಮ ಟ್ಯಾಲೆಂಟ್ ನ ಶೋ ಮಾಡಕ್ಕೆ ಒಂದು ಒಳ್ಳೆ ವೇದಿಕೆ ಸಿಕ್ತು ಅಂತ ಹೇಳಿದ್ರು ತಪ್ಪಾಗೋದಿಲ್ಲ. Thank you so much. ಎಂಕಲ ಕಾಲೇಜಿನ ಪ್ರತಿಭೆ ಪ್ರತಿಭೆಯಲ್ಲಿ ಅರಳಿದವು. ಗೆಲುವು ಶಾಶ್ವತವಲ್ಲ. ಬದುಕಿನಲ್ಲಿ ಸೋಲು ಗೆಲುವು ಎಂಬುದು ಒಂದೇ ನಾಣ್ಯದ ಎರಡು ಮುಖಗಳಿದ್ದಂತೆ. ಅದೃಷ್ಟ ಎನ್ನುವುದು ಲಿಫ್ಟ್ ಇದ್ದ ಹಾಗೆ, ಪರಿಶ್ರಮ ಎನ್ನುವುದು ಮೆಟ್ಟಿಲಿದ್ದ ಹಾಗೆ. ಅದೃಷ್ಟ ಕೈಕೊಟ್ಟರೂ ಪರಿಶ್ರಮ ಕೈಕೊಡದ ಹಾಗೆ ಗೆಲುವು ಕೈಗೊಡುವುದು. ಯಾವುದೇ ಸ್ಪರ್ಧೆಯಲ್ಲಿ ಸ್ಪರ್ಧಿಸುವುದು ಮುಖ್ಯವೇ ಹೊರತು ಸೋಲು ಗೆಲುವು ಅಲ್ಲ. ಸೃಜನ 2023ರ ಸ್ಪರ್ಧಾವಳಿಯಲ್ಲಿ ನಮ್ಮ ಆಹ್ವಾನವನ್ನು ಮನ್ನಿಸಿ ಹಲವಾರು ಕಾಲೇಜುಗಳು ಸ್ಪರ್ಧಿಸಿವೆ. ಈ ಸ್ಪರ್ಧೆಯಲ್ಲಿ ಭಾಗವಹಿಸಿದಂತಹ ಪ್ರತಿಯೊಂದು ತಂಡಕ್ಕೂ ಭಾಗವಹಿಸುವಿಕೆಯ ಪ್ರಮಾಣ ಪತ್ರವನ್ನು ನೀಡಲಿದ್ದೇವೆ. ಇದೀಗ ಭಾಗವಹಿಸಿದ ಕಾಲೇಜುಗಳ ವಿವರವನ್ನು ನಿಮ್ಮ ಮುಂದೆ ಇದ್ದೇವೆ. Saint Aloysius college Mangaluru, Milagres college Mangaluru, Trisha college of commerce and management Mangaluru, Pompey college Aippala, SDM college of business management Mangaluru, Max college Mangaluru, Sacred Hearts college Madayanthar, doctor B B Hegde first grade college Kundapura, Trisha college of commerce and management Udupi, Swastika national school, college of arts science and commerce SDM college Ujire, school of social work Roshni Nilaya, Padua college of commerce college Mangaluru, Poornaprajna college Udupi, Crescent women college Mangaluru, Manjunath Pai memorial first grade college Karkala, Srirama first grade college Kalladka, Vijaya college Mulki, university college Mangaluru, Govindas college Surathkal, Shri Ramakrishna college Mangaluru. ಭಾಗವಹಿಸಿದ ಪ್ರಮಾಣ ಪತ್ರವನ್ನು ನೋಂದಾವಣಿ ಕೌಂಟರ್ನಲ್ಲಿ ಪಡೆದುಕೊಳ್ಳಬೇಕಾಗಿ ವಿನಂತಿ. ವಂದನೆಗಳು. ಮಗಳಿಗೆ ನಾನು ಬಂದಿದ್ದೇನೆ. It is a very happening place. It is not just Srujana ಅಂತ ಒಂದೇ ಕಾರ್ಯಕ್ರಮ ಅಲ್ಲ. ನಾನೊಂದು 3-4 ವರ್ಷ ಮೊದಲು ಮೇಡಮ್ ಮಾಲಿನಿ ಮೇಡಮ್ ಇರುವಾಗ ಸುಧೀಂದ್ರ ಸಭಾಭವನದಲ್ಲಿ ತೃತೀಯ ಲಿಂಗಿಗಳಿಗಾಗಿ ಒಂದು ಕಾರ್ಯಕ್ರಮವನ್ನು ಆಯೋಜಿಸಿದ್ದರು. ಆ ದಿವಸ ಡಿ ಸಿ ಕೂಡ ಬಂದಿದ್ದರು. ಬಲಿ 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 ದಾದಾ ಅಜ್ಜ ನಮ್ಮ ಕಾಣಲ್ಲ ಒಂಜಿ ಕೊರ್ಪಾಲೆತ ಮೊಟ್ಟ ಮೊಟ್ಟ ಒಂದಿ ದೆಪ್ಪಿ ಮೊಟ್ಟ ದೆಪ್ಪಿ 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 ಎಣ್ಣೆ ವೀಡಿಯೋ ಮಾತ್ರ ಬುಕ್ಕ ಬಂದಮ್ಮ ಯಾನು ವೀಡಿಯೋ ಅಂತ ದೆಪ್ಪಿ ಮೊಟ್ಟ ಒಂದು ಎಂಕಲ್ಲ ಕಾಲೇಜ್ ಅಲ್ಲ ದಾದ ಇದೇ ತುಲೆ ಎಂಕಲೆ ಒಂಜಾಂಡದ ಬತ್ತಿರತ. ಕಲಾ ವಿನ್ಯಾಸ, ಸೋಷಿಯಲ್ ಮೀಡಿಯಾ. ಒಂಜಾಣದ ದಿಕ್ಕಡದ ಸ್ವಾಮಿ ಅಜ್ಜ ಒಂಜಿ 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 ದಿಕ್ಕಾಡು ದಿಕ್ಕಾಡತ್ತು ಓಡಲ್ ದಿಕ್ಕಾಡು ಫಂಕ್ಷನ್ ಮಾತ ಮುಗಿಂಡು ಒಂಜೇ ಪ್ರೈಸ್ ಸಿಕ್ಕರೆ ದೇವರು ದಾದ ಬರೀತಾರೆ ಗೊತ್ತಿಜಿ. ಈ ಲಕ್ಷ್ಮಿ ನಮಗೆ ಲಕ್ಷ್ಮಿ ಸರಿ ಇಲ್ಲ. ಲಕ್ಷ್ಮಿ ಲಕ್ಷ್ಮಿ ಯಾನ್ ಬತ್ತು ನೆಟ ಒಂಜಿ ತಿಕ್ಕಂಡ ಎಂಗ್ಲೆಗೆ ನಮಕ್ ಫಸ್ಟ್ ಟೈಮ್ ಯಾನ್ ಇಂಚಾತ್ರೆ ಆಫ್ಟರ್ 3 ಇಯರ್ಸ್ ಬುಕ್ಕ ಫಸ್ಟ್ ಟೈಮ್ ಇಂಚಾತ್ರೆ ಸರ್ಲೆ ತಾತನೆ ಮೇರೆ ಇತ್ತಿನ ಎಂಗ್ಲೆ ಈ ತಾಪು ನಾನು ಇಂಚಂದು ಗೊತ್ತಿಜಿ. ಮೇರೆ ಗೋವಿಂದಕ ಮೇರೆ ಪೋಯರ ಬಲ್ಲಿ ಗೋವಿಂದದಾಗಲು ಗೋವಿಂದ ಅಂತೆ ಅಕ್ಕಲು ಓಲು ತಾಯ್ದ ಕಟ್ಟದ ತೆರೆದು ಫಸ್ಟ್ ಬೋಡು ಅಕಲು ಗೋವಿಂದ ಕಾಲೇಜ್ ಆಗಲು ಓಲು ತಾಯ್ದ ಕಟ್ಟದ ತೆರೆದು ಬೋರ್ಡ್ ಇಕ್ಕಿತ್ತ. ಈ ತಿನ್ಯಾರ ಇದೆ ಬರ್ತೀರ ಹಲೋ ಸರ್ ತಿನ್ಯಾರ ಇದ್ದಾರೆ ಮಲ್ ತಿನ್ಯಾರನೆ ಬರ್ತೀರಿ ಬುಕ್ಕ ಇಂಗಲ ಪಿ ಎ ಮಾಪುಡೆಗೆ ಪಿ ಎ ಮಾಡಿ ಜನ ರಾಮ್ ಸರ್ ಕಾಲೇದು ಹಾಂ ಹಾಂ ನಾಲ್ ತಿನ್ ಬಲ್ ಹೋಗ್ಬೇಕನ್ನದು ಸುಧಾ ಸರ್ ಬಟ್ ಬಟ್ ಈ ಈತ ಗದಿಗೆ ಇಲ್ಲ ಈ ಡ್ರೋ ಇವತ್ತೋಡ 5,000 ರೂಪಾಯಿ ಸರ್. ಬಾಯ್ ಬಾಯ್ ಕೆನರಾ ಏರು ಜೋರು ಮಾತಿರ್ಲೆ ಮಾರೆ. ಹಾ ಮಾತಿರಿ ಈ ಸಲ ಅವು ಪಂಡದೆ ನಮ್ಮ ಕೈತಿನ ಅಡ್ಡ ಅದೇ ಸಾವು ಅವು ಪಂಡದೆ ಇದೆ ಪಂಡೆ ಮಾರೆ. ಈ ಸಲ ತೆಂಬರೆ ನಮ್ದೆ ನಾದ ಗೊತ್ತಜ್ಜಿ ನಿಟ್ಟೆ ಫಿಸ್ಟ್ಗೆ ಪೋಯ ನಿಟ್ಟೆ ಫೆಸ್ಟ್ಗೆ ಪೋಯ ಒಂಜಿ ಪ್ರೈಸ್ ಎಲ್ಲ ಬತ್ತಜ್ಜಿ. ನಿಟ್ಟೆ ಫೆಸ್ಟ್ಗೆ ಪೋಯ ಒಂಜಿ ಪ್ರೈಸ್ ಎಲ್ಲ ಬತ್ತಜ್ಜಿ ಇಜ್ಜಿಗೆ ಹಾ ಬೊಕ್ಕ ಈ ಫೆಸ್ಟ್ ಗೊತ್ತ ಒಂಜಿ ದಿಕ್ಕು. ನೆಕ್ಸ್ಟ್ ನೆಕ್ಸ್ಟ್ ಫೆಸ್ಟ್ಗೆ ಲಕ್ಷ್ಮಿನ ಬಂಡದು ಅವು ಒಂಜಿ ಎಂಕಲ ಸರ್ಪ್ರೈಸ್ ಅವು ಒಂದು ಬಂಡೇರ ನೆಕ್ಸ್ಟ್ ಫೆಸ್ಟ್ ಗೊತ್ತಾಪುಂಡು. ಪಕ್ಕ ಬರ್ಪಾವೆ ಫಸ್ಟ್ ಈ ಸಲ ನೋಡಕ್ಕೆ ಸೆಕೆಂಡ್ ಬರ್ತದೆ. ನೆಕ್ಸ್ಟ್ ಫೆಸ್ಟ್ ನಮ್ಮ ನಾನು ಐಡಿಯಾ ಕೊಡ್ತೆ ಪಕ್ಕ ಫಸ್ಟ್ ಫೆಸ್ಟ್ ಬೇರೆ ನಮ್ಮ ಶೋಕು ಚಪ್ಪೆ ಅನ್ನೋದು ಅಜಿತ್ ನೋಡಿ ಫೇಮಸ್ ಅವಡ. ನೆಕ್ಸ್ಟ್ I ನೋಡಿ ಅಸಿಸ್ಟೆಂಟ್ ಅಸಿಸ್ಟೆಂಟ್ ಅನ್ನೋದೇ ಹೋಯ್ತು ಅನ್ನೋದು. ನಮ್ಮ ಕಾಲ್ ಮಾಡ್ತೀವಿ ಓ ಪೊಲೀಸರ್ ನಿಲ್ಲಿರಿ ಹೋಯ್ ಇದು ನಿಗಳ ಸ್ಟೇಟ್ ಬ್ಯಾಂಕ್ ಹಿಡ್ದಿಕ್ವೆ. ಎಣ್ಣೆ ಇರೋ ಇರೋದೇನ ನೀ ಕೊಡು ನಂದು ಗುಳ್ಳಿ ಹಾಕ ಇಲ್ಲ ಸರ್. ನೀನೆಲ್ಲ ಅಕ್ಕ ಬೇರಿಯ ಸತ್ಯ ಅಲ್ಲಲ್ಲ ದುಬೈ ಡೇವಿಲ್ ನಮ್ಮ ಕಾರ್ತಿಕೇರಲ್ಲಿ ಒಂಜಿ ಏತ್ ಅಕ್ಕ ತಿನ್ಪ ಬರ್ಪಾರಿ ಕೇರಳ ನಿಕ್ದದ ಮಂತನ ಎಂಚ ಅಂತ ಉಂಡೆ ಆಯ್ತು ಜ್ಯೂಸ್ ಉಂಡಿಯ ಜ್ಯೂಸ್ ಉಂಡು ಉಂಡು ಬಸವನಗುಡಿ ಐನು ಬೋದು ದಿಕ್ಕಿಲ್ಗೆ ಬಾಡು ಸೋಕಡೆ ಬೆತ್ತಿರ್ಕಾಯಿ ಅಂದು ನೆಕ್ಸ್ಟ್ ಇಯರ್ ಕಾಬಿಡು ಅಗಲ್ದಲ್ಲ ಬೀರ ಕನೆಕ್ಟ್ ಅಂಡಿ ಈ ಬ್ಲೂಟೂತ್ ಆನ್ ಅಂತಾರ ನೇ I ನಿಜ ಒಳ್ಳೆ ದಕ್ಕ ಇದೆ ಇಲ್ಲ ನೇ ಏ ಯಶಸ್ವಿನಿ ಐನು ಅಲ್ಲಿ ದಕ್ಕ ಕಂಡಿರ ಅವ ಲೈಸೆನ್ಸ್ the ಗಾಡಿ ಅವು ಅಲ್ಲಿ ಗೊಪ್ಪು ನಾವು ಅದು ಕೋಮಡ ಶಿವಾಜಿ ಅದು ಕೋಮಡ ಬಡ ಬಂಡೆ ಏ ಲಾಲಿಜ್ಯ ಇದು ಬಿ ಸಿ ರೋಡ್ ಜಪ್ಪು ತೆತ್ತೋನು ಒಂಜಿ ಒಂಜಿ ನಿಮಿಷ ಒಂಜಿ ಎರಡು ನಿಮಿಷ ಬಿ ಸಿ ರೋಡ್ ಫಸ್ಟ್ ಬರ್ದು ಉಂತ ಬೇರೆ ಹಾ ಉಂತ ಬೇರೆ ಒಂಜಿ ನಿಮಿಷ ತಂದೆ ಅಲ್ಲಿಗೆ ಬಡಾಬಿಡಿಗೆ ಸರ್ ನಾ ಕಾಸು ಕೊರತೆ ಅದು ಬೋಡಿ ಅಂತ ರೂಪಾಯಿ ಕಾಸು ಕೊರತೆ ರೂಪಾಯಿ ಬಿ ಸಿ ರೋಡ್ ಬಸ್ ಬೋಂಡಲ್ಲ ಇಂಚೆ ದೆತ್ತು ದಕ್ಕುವೆ ಕಾಸು ಕೊರಿ ಅಂತ ರೂಪಾಯಿ ಅದೇ ಬಂದೆ ನಾ ಗಾಡಿ ಹೋಗಿದ್ದ ಯಾಲ ಅವೇ ಬಂದೆ ಬೀಚ್ ರೋಡ್ ಎತ್ತು ಕೊಣದ ರೂಪಾಯಿ ಸ್ವಾಮೀಜಿ ಒಂಜಿ ಪುತ್ತೂರ್ಗೆ ಬಸ್ಸಿ ಪಾಡು ಓಕೆ ಈ ಬಸ್ ಜನ ಎಸ್ ಅಂಡ್ ಫೆಸ್ಟ್ ಮಾತ ನನ್ನ ದಾದಂಡ ಬಾ ಜಾಲಿ ಆತಿತ್ತಂಡು ಅಂಡ ಅಲ್ಪದ ರಡ್ಡು ಎಂಕಲ ಗ್ರೂಪ್ ಒಂಜಿ ಮೂರು ಜನ ಸ್ಟೂಡೆಂಟ್ ಕೊಡ್ತಿತ್ತೀರು ದಾದ ಪಂಡ ಬೊಲ್ಪುರ್ದ ವಯೋಟದ ಎಂಕ್ಲೇನ್ ಬುಡ್ತ ಅಂಚಿಂಚಿ ಪೋತುಜೇರು ಇಂಕ್ಲೊಂಟಿಗೆ ಅಂಡ ಆ ಮಾತೆರ್ಲ ಆ ಸೋಕುಡು ತೂಂತೇರು ಅಲ್ಪದ ಸ್ಟೂಡೆಂಟ್ ನಾಕುಲು ಕೆನರಾ ಕಾಲೇಜ್ ಅಂಚನೆ ಇತ್ತಿಲ್ಲ ಬೊಕ ದಾದನ್ ಗೊತ್ತುಜಿ ಪನ್ಯರೆ ಎಡ್ಡೆ ಆತುಂಡು ಫೆಸ್ಟ್. ನೆಕ್ಸ್ಟ್ ವರ್ಷ ತುಕ ಒಂಜಿ ಪ್ರೈಸ್ ಎಂತ ಬತ್ತುಂಡು ಎನ್ನ ಫಸ್ಟ್ ಫೆಸ್ಟ್. ಇಂಚ ಎನ್ ಎಸ್ ಎಸ್ ಇಲ್ಲ ಫಸ್ಟ್ ಇಂಚಿ ಔಟ್ ಸೈಡ್ ಓಪನೆ ತುಕ ನೆಕ್ಸ್ಟ್ ಓಲಾನ್ ತಿಕ್ಕು ದೇವರು ಮನಸ್ಸಂತೇಂಡ ಎಂಕ್ಲೆಗ್ಲ ಖಾಲಿ ರೆಡಿ ರಡ್ಡಿನ ಪ್ರಾಕ್ಟೀಸ್ ರಡ್ಡಿನಲ ಖಾಲಿ ಒಂಜೊಂಜಿ ಗಂಟೆ ಪ್ರಾಕ್ಟೀಸ್ ಅಂತನೆ ಆತಿ ಒಂಜೊಂಜಿ ಗಂಟೆಡ್ ವೀಡಿಯೋ ತೂತಿಪ್ಪಾರು ಬಾ ಆತ ಬಂಗಾನ್ ಪಡಂಡ ಮಸ್ತ್ ಬೇಲೆಲು ಉಂಡು ವರ್ಕ್ಲು ಉಂಡು ತುಕ ಇತ್ತೆ ಈ ಲಾಗ್ ನೀಡಿ ಏನು ಮಂತೊಂದೆ. Bye bye, take care, good night, stay stay tune, bye.